ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ಪೊಕ್ಕಡೆ. ಬಾಡಿ ಬರ್ರೆ ಲಿಂಬೆ ಪುಳಿ ಪೂರ ಬ್ಯಾಗ್ ಹಿಡ್ಕಂದಿತ್ತಿ ಐಟ್ ಪಾತ್ ಬಿಲ್ಡಪ್ ಕೊರ್ಪುನ ತೂಂಡು ಒಂಜಿ 15-20 kg ದೆರ್ಪುನ ಫೋಕಸ್ ಪಾಡ್ದು ನಿಗ್ಲೆ ತುಲಗೆ ಫೇಸ್ ಎಕ್ಸ್ಪ್ರೆಷನ್ ತುಲಗೇನ ಲೈಕ್ ವ್ಯೂಸ್ ಪೂರ ಜಾಸ್ತಿ ಬರೋಣ ಅಂಚೆ ಮಲ್ಕೊಂಡು ಗುರು ಡ್ರಾಪ್ ಸೆಟ್ ಬಂದ ಈಸಿ ಜತ ಜಿಮ್ ಕಣ್ಣು ಗುರುನು ಡ್ರಾಪ್ ಸೆಟ್ ಗೊಬ್ಬನಾಗಲ್ಲ ಕಣ್ಣು ಗುರೊಂದಿಲ್ಲ ಎಂಬೆ ಯಾನೇನು ಪಕ್ಕಡೆ ವೀಡಿಯೋ ಮಲ್ಪಡೆಗಲ್ಲ ಜಿಮ್ಗೆ ಬೈದೆ ಪ್ರೋ ಫಿಟ್ನೆಸ್ ಇಂಟ್ರೋ ಪ್ರೋ ಫಿಟ್ನೆಸ್ ಯೂನಿಸೆಕ್ಸ್ ಜಿಮ್ಗೆ ಬೈದೆ ಗಾಂಧಿನಗರದಲ್ಲಿ ಅಲ್ಕೊಂಡು ಇನ್ನೊಂದು ಫುಲ್ ಲಾಗ್ ಮಲ್ತು ಪಾಡುವ ನನ್ನ ದೋಸ್ತಿ ಶವಿನ್ ಮಿಸ್ಟರ್ ಧನುಷ್ ಆ್ಯಂಡ್ ದ ಕೋಚ್ ಅಶ್ವಿನ್ ಇಸ್ ದೇರ್ ಒಂಜಿ ಬಾಯ್ ಅಂಪ್ಲೆ ಲಾಗ್ ಸ್ಟಾರ್ಟ್ ಮಲ್ಪುಗ. ಎಂಕಲ್ ನಾ ಜಿಮ್ ಸರ್ ಅಶ್ವಿನ್ ಬ್ರೋ ಗುರು ಎಂಕ್ ಚುಕ್ಕಿಗಂತ ಕೊಡ್ತೇವೆ. ಎನ್ನೊಂಜಿ ಓಲ್ಡೆಸ್ಟ್ ಜಿಮ್ ಪಾರ್ಟ್ನರ್ ಮಿಸ್ಟರ್ ಶವಿನ್ ಶೆಟ್ಟಿ ಪಾಡು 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 ದೆರ್ಬೋ ಅರ್ನಾಲ್ಡ್ ಸುಡು ಪಾಡ್ತೀನಿ ರಡ್ಡಾಡಕ್ಕೆಲ್ಲ ಗೊತ್ತಾ ನಾ ಪಾಡ್ತುಲೆ ಎಂಕಲ್ಲ ಒಂದು ಕಮ್ಮಿ ಅರ್ನಾಲ್ಡ್ ನೆಟ್ಟೆ ಬಜೆಟ್ ಈಗಲ್ಲ ಏರ್ಪೋರ್ಟ್ ಜವನಿ ಸಬಸ ಓಕೆ ಮೇಲೆ ವಿಷಯ ಬಂದೆ ಮೇಗ ಮಲ್ಲ ಕೌಂಟ್ ಬರ್ದೇರ್ಪೋರ್ಟ್ ಒಂದು ಆತೆ ಸಭೆ ತೂಪುಂಡು ನಾಚಿಕೆ ಹಾಪುಂಡು ಒಂದು ಮಾಡಿಗನೆ ಹಾಂ ಅಂಬೆ ಇಂಬೆ ಇಂಬೆ ತುಲೆ ಇಂಬೆ ಅನ್ನ ವೀಡಿಯೋ ರೆಗ್ಯುಲರ್ ಆದಪ್ಪೆ ತುಲೆ ಪದ್ಮನಾಭೆ ಪದ್ಮನಮೆಗೆ ತುಲೆ ಅಂಜಿ ಭಾರಿ ಡೆಡಿಕೇಶನ್ ಉಲ್ಲೆ ನಿಬ್ಬಿಡ ಬಂತೇನೆ ಅಂದದ ಸೈಜ್ ಆದ ಬರ್ಪಂದು ತುಲೆ ಆನ ಪಾಡ್ತಾರೆ ಅನ್ನೊಟ್ಟಿಗೆ ಅಪ್ಪ ರೀಲ್ಸ್ ಪೂರ ಹೋಗ್ಬೇಡ ಎಡ್ಡೆ ಜವನೆ ಹೆಂಗೆ ಕೊಂಚ ಎಡ್ಡೆ ಸಾತ್ ಕೊಡ್ಪೆ ಪರ್ಫಾರ್ಮ್ ಮಾಡ್ಬೇಡ ಪಾಡು ಶಬಾಸ್ ಯಾನ್ ಕಡೆ ಇರುವಾಗ ಯಾಕೆ ಮಕ್ಕಳ ಮಾಡ್ತಿತ್ತ ಈಗ 30 ಎತ್ತೋಜ ಒಂದು ತುಲೆ ನಿಕ್ಲೆ ವೀಕ್ಷಕರಿಗೆ ಯಾಕೆ 30 ಏತು ಸುಲಭ ಎತ್ತೋಜ ತುಲೆ ಪಾಡಿ ತುಲೆ ಎಂಕಲ್ ಒಂಜಿ ಮಾಸ್ಟರ್ ಒಂಜಿ ಏತು ವೇಗನ್ ಡಯಟ್ ಫಾಲೋ ಅನ್ಪುಂಡು ಕೈಟ್ ಕ್ಯಾರೆಟ್ ಬಾತ್ ಒಂದು ಎತ್ತಿಡ್ಕೊಂಡು ಇಟ್ಟಿದ್ದೀನಿ ತುಕ ತಿನ್ ತೋಜಾಲೆ 4 ಜನ ಕೊಂಚ ಮೋಟಿವೇಶನ್ ಆವಡು ಅಂಚ ತನ್ನ ಜಿಮ್ಮದೊಂದು ಬಾರಿ ಪುರಾತನ ಫ್ರೆಂಡ್ ಎಲ್ಲಿ ಈ ಮತ್ತು ನೋಕ್ಲಾ ನೀನು ಆಚೆಗಿಂತಿ ಯಾಕ ಹೆಂಗನ ಬೈಸಲ್ಲ ಕಾಟ್ಲದೆಲ್ಲ ಗಾಂಡಪ್ಪ ಹಾಂ ತುಲೆ ದಾಲ್ ಎಜ್ಜಿನಲ್ಲ ಯಾಕೆ ಧೈರ್ಯ ಎಡ್ಡೆ ಉಂಟು ಶಬಾಸ ಥೋಡ ಸ್ಮೈಲ್ ಏಕಲ್ಲ ಜವನಿಗೆ ಒಂಜಿ ಬೇಗ ಬೈಸೆಪ್ಸ್ ಬರೋಡಿಗೆ ಅಂಚಂಜಿ ಅರ್ಬುಡ್ಗೊ ಬಂದುಲ್ಲೆ ಏರ್ಪೋರ್ಟ್ ಡೇರೆಗ ಕರೆಕ್ಟ್ ಗೊತ್ತಾಡು ಬುದರ್ ಮೆನ್ಷನ್ ಮಾಡ್ತದ ಹಾಂ ಮಿಸ್ಟರ್ ಧನುಷ್ ಕಾಮತ್ ಅಲ್ಲಿ ಪಾತೇರು ಮಾರೆ ಬರ್ತೀವಿ ದಾದೊಂಜಿ ಪಾತೇರು ನಿನ್ನ ಅನ್ನೆ ಅಲ್ಪ 5 ನಿಮಿಷ ಮನಿ ಪಂಡೆ ಗುಳ್ಳು ಜಕ್ಕೆ ಮಾಡಿದ್ದು ಹಾಂ ಪ್ರಾಯದಪ್ಪ ಪಂತೇರೆ ಅದಾ ಅಮ್ಮ ಇನ್ನಿತ ವೀಡಿಯೋ ಪದ್ದೊಂಜಿ ಮಿಸ್ಸಿಂಗ್ ಆತೆ ಐಟ್ ಪಾತ್ ಬಿಲ್ಡಪ್ ಕೊರ್ಪುನ ತೂಂಡು ಒಂಜಿ 15-20 kg ದೆರ್ಪುನ ಫೋಕಸ್ ಪಾಡ್ದು ನಿಗ್ಲೆ ತುಲಗೆ ಫೇಸ್ ಎಕ್ಸ್ಪ್ರೆಷನ್ ತುಲಗೇನ ಸೇ ಎಕಡೆ 15 ಪಾಡ್ನಾಗ ಮೋನದೆ ಖುಷಿ ತೆಲ್ತೊಂದಿತ್ತೆ ಇತ್ತೆ 10 ಡೈರೆಕ್ಟ್ ತುಲಗೆ ಎಕ್ಸ್ಪ್ರೆಷನ್ ತುಲಗೆ ಲೈಕ್ ವ್ಯೂಸ್ ಪೂರ ಜಾಸ್ತಿ ಬರೋಣ ಅಂಚೆ ಮಲ್ಕೊಂಡು ಇಂದ ಗೌತು ಧನುಷ್ ತುಲಗೆ ಎಕಡೆ 2.5 kg ವೆಯ್ಟ್ ಪಾಡ್ದು ಇತ್ತೆ ನಾನು ವೀಡಿಯೋ ಮನ್ಪುನೆ 7.5 kg ವೀಡಿಯೋ ಪಾಡ್ದು ಏರ್ಪೋರ್ಟ್ ಅಭಿಮಾನಿ ಹಾಂ ಮೇನ್ ಮ್ಯಾಂಗ್ಳೂರ್ ಏರ್ಪೋರ್ಟ್ ಅವ ಇಂಪ್ರೆಸ್ ಆಗಿದ್ರೆ ವಿಡಿಯೋ ಬಂದು ಲೈಕ್ ಕೊಡ್ಲೆ ಪಾಪ ಈ ವಿಡಿಯೋಗೋಸ್ಕರನೇ 7.5 kg ಪಾಡ್ದು ಗೊಬ್ಬಂದುಲ್ಲೆ 2.5 kg ಹಿಡ್ದು ಪಾಪ ಆತ ಬಂಗ ಬಿಡ್ಲ ಗೊಬ್ಬಿರತ್ತ ಅವು ಗ್ರೇಟ್ ಬಾ ನೋಡು ಹೈಟ್ ಕೊಡು ಬರಿಟೋರಿ ಫುಲ್ ಡೆಡಿಕೇಶನ್ ಗೊಬ್ಬಂದುಲ್ಲೆ 2 ಪಾತರ ಅಂದೆ ಅವ್ರು ಏನಿಗೆ ಗೊಬ್ಬಂದುಲೆ ಅಂಚ ಪಡದ ನೆಕ್ಕೆ ಬನ್ಪಿನಿ ಹೊಸ ಜಿಮ್ ಸೇರ್ನಕ್ಕೆ ಒಂಚೂರು ಕಂಟ್ರೋಲ್ ದೀವಳು ತೂಯಿನ ಮಿಷಿನ್ದು ಪೂರ ಖುಷಿ ಅಪ್ಪ ಪೂರ ಗೊಬ್ಬರ್ತದೆ ಎಂಬಿ ಇಲ್ಲಲ್ಲಿ ಪಂದು ಬೈದೆ ಆನ್ ಜಿಮ್ ಪೋದು ವರ್ಕೌಟ್ ಮಂತು ವರ್ಕ್ ಅಂತಲ್ಲ ಇಲ್ಲಲ್ಲಿ ತೊಗೊಂಡಿತ್ತು ತೊಗೊಂಡು ದಾಲ ವರ್ಕೌಟ್ ಮಾಡ್ತೊಂದಿದ್ದೆ ಮನಿಪ್ಪಂದೆ ಕುಂದೆ ಖಾಲಿ ಹೆಂಗಿ
ಅದಾ ಇದು ಇಲ್ಲ ಪೋದು ಫಸ್ಟ್ ಡೈಲಾಗ್ ಉಂಟು ದಾದ ಕೊಟ್ಲೆ ಮಾರ ಹಿಂಗೆ ಬಡಾಪುಂಡು ವರ್ಕೌಟ್ ದಾದಜ್ಜಿ ಪಂಡಿನೇ ಕಾಣೋದು ಎರಡು ವರ್ಕೌಟ್ ಬಾಡು ಆತೆ ಆ್ಯಕ್ಚುಯಲ್ ಕಲಂಗಿ ಪಕ್ಕಡೆ ಯಾರಿಗೆ ಅಂಚ ಬಂದ್ಪಿನ ಯಾರು ಮುರನಿರ್ತು ಅಂತದ್ದು ಒಂದು ಎಡ್ಡೆ ಡೆಡಿಕೇಶನ್ ಗೊಮ್ಮದ್ಲಲ್ಲ ಆಗ ಅಂದರೆ ಅರ್ನ ಪಾರ್ಟ್ನರ್ ಅದು ಫುಲ್ಲು ಬಚ್ಚಿದ್ದೀನಿ ಕಲಂಗಿ ಮೂಲು ಕೈತಲ್ಲೇ ಕೈಯಡಿ ಕಲಂಗಿ ಬಂದೆಂಬೆ ಅಂಕಲ್ನ ಜಿಮ್ಮದ ಅಂಕಲ್ನ ಜಿಮ್ ಮಾಸ್ಟ್ರು ಅಂತ ಶೈ ನಾಚಿಗೆ ಯಾರಿಗೆ ಅಂತಾರೆ ಕೈತಲ್ ಬರ್ತದೆ ಕೈತಲ್ ಕ್ಯಾಮರಾ ಬರ್ತಾ ಬರ್ತಾರೆ ಆರಿಗೆ ಶೈ ಹಾಕ್ತಾರೆ ಅದನ್ನ ಆಂಡು ದುಂಬು ಹಾಂ ಯಾಕಂದ್ರೆ ಬಿಲ್ಡರ್ ರೆಡಿ ಆಗೋದಿಲ್ಲ ಕಟ್ಲೆ ಕೈಗೆ ರಿಸ್ಟ್ ಬ್ಯಾಂಡ್ ಪೂರ ಬಾರ್ದು ಒಂದು ಜೋಶ್ ಕೊಡ್ಲೆ ಶಬಾಸ ಪಾಡು ಜೋಶುಡು ಕೊಡು ಡ್ರಾಪ್ ಸೆಟ್ ಬಂಡ ಈಸಿ ಜತಾ ಜಿಮ್ಮುಡು ಕಣ್ಣು ಕೂರುನು ಡ್ರಾಪ್ ಸೆಟ್ ಗುಬ್ಬನಾಗಲ್ಲ ಕಣ್ಣು ಕೂರೊಂದಿಲ್ಲ ಎಂಬೆ क्या करता है बोर हो रहा है यार कुछ वर्कआउट चाहिए ओके अरे जोश कोर केता इन्ना वर्कआउट हां हांडी मेता इन्ना आइबो काकुना ओके ओके पाड़ तुम पड़ सी ಝೂಮ್ ಅನ್ಪುಣ ಗೊತ್ತಾಗ್ಬಿಡಾಯ್ತು ಸಿಕ್ಸ್ ಪ್ಯಾಕ್ ಮತ್ತು ಗೊತ್ತಾಡ ಗೊತ್ತಾ ಅದು ಹೆಂಗ ದೀಪೆ ಆ್ಯಕ್ಚುಲಿ ಸಿಕ್ಸ್ ಪ್ಯಾಕ್ ಯಾರನ್ನ ಹೈಡ್ ಮಲ್ ತಿಪ್ಪು ಜರ ತುಂಬ ಹೈಡ್ ಮಲ್ ತಿಪ್ಪೆ ಅಮ್ಮ ಹೋಲ್ ಕೆಂಜಾರ್ಡ್ ಬೈಸು ದಡ್ಡದ ಇದೆ ಥ್ಯಾಂಕ್ಸ್ ಕರಂಬಾರ್ಡ್ ಫಾಲ್ಸ್ ಉಂಡಾ ಹೋಲಿ పోయా ನೆಕ್ಸ್ಟ್ ವೀಕ್ ಎಂಕ್ಲಿ ಅಡ್ಯಾರ್ ಫಾಲ್ಸ್ ಉಂಟು ಅಶ್ವಿನ್ ನೇತೃತ್ವದಲ್ಲಿ ಪ್ರೋ ಫಿಟ್ನೆಸ್ ಜಿಮ್ ಆ್ಯಂಡ್ ಟೀಮ್ ಹಾಂ ಸೊ ನೆಕ್ಸ್ಟ್ ವೀಕ್ ಎಂಕುಲು ಅಡ್ಯಾರ್ ಫಾಲ್ಸ್ ಪೋಪ ಆ ವಿಡಿಯೋ ತೋಡು ನನಗೆ ಇನ್ನು ಸಬ್ಸ್ಕ್ರೈಬ್ ಮಲ್ಪಡು ಪಕ್ಕಡೆ ಜಿಮ್ ಬರ್ತದೆ ಪಕ್ಕಡೆ ವೀಡಿಯೋ ಮಂತೋಲತ್ತದೆ ಏಮಂಜಿ ಪಕ್ಕಡೆ ವರ್ಕೌಟ್ ನೆಟ್ ಜಿಮ್ಮುಡು ಹಾಂ ಓ ಅವು ತಿಕ್ಕುವೇರು ಬಕ ಎಕಡೆ ಪಂಡೆ ಬೆಂಚೂರು ಕಲೆಂಗಿ ನಾಡತ್ತುಲೆ ಒಂಜಿ ಟಚ್ ಪೂರ ಎಡ್ಡೆ ಕೊರ್ಪೆ ಜವನೆ ಈತ್ನಟ್ಟು ಒಂಜೇ ವರ್ಕೌಟ್ ಗೊಬ್ಬುತ್ತಿಜೆ ಖಾಲಿ ಅಂಚರ ಬೋಪಿನಿ ಇಂಚರ ಬೋಪಿನಿ ಅಕ್ಲೆ ಟಚ್ ಕೊರ್ಪು ಮೂರು ಪಾತಿರು ನಾತೆ ಸಮಾಜ ಸೇವೆ ಕಡಿಮೆ ಹಾಂ ಹೆಚ್ಚಿರ ವಯಸ್ಸು ಮಾರ ಇತ್ತನೆ ಇಂಚ ಬರ್ತನೆ ಎಂಚ ಪುಗ್ಗೆ ಬತ್ತದ ಒಂಜೆ ವಾರಾಡ್ ತುಲಗೆ ಇಂಪ್ರೂವ್ಮೆಂಟ್ ತುಲ ಕೋಚರ್ ಏರ್ ಮಾರ ಕೋಚರ್ ಏರ್ ಗೊತ್ತಿದೆ ಅಶ್ವಿನ್ ಬಾಯ್ ಅದು ಕೊಡು ಹಾಂ ಪಿರಾವುಡು ನಮಸ್ಕಾರ ಅಂಪ್ಲೆ ದಿ ಆರ್ಟ್ ಅಂಡ್ ದಿ ಆರ್ಟಿಸ್ಟ್ ಕೈತೋ ಜಲ್ಲೆ ದಿಸ್ ಈಸ್ ದಿ ಆರ್ಟ್ ಅಂಡ್ ದೇರ್ ಇಸ್ ದ ಆರ್ಟಿಸ್ಟ್ ಹಾಂ ಜಿಗ್ಜ್ಯಾಗ್ ಪತ್ತೊಂಬದ ಎಂಕೊಂದು ಇಷ್ಟೇ ಜನ ಬಂದು ಜಿಮ್ ಬರ್ತದೆ ಫೀಸ್ ಕೊಡ್ತದೆ ಇಂಚ ನಿಬ್ಬಿ ನಕುಲ್ ಬಂದು ಪಿನ್ನೆಕ್ಕೆ ಪಡು ಮಲ್ಲಜ್ಜಿ ದಾದವು ಇನ್ನಿತ ಲಾಸ್ಟ್ ವರ್ಕೌಟ್ ಒಂದು ರೀಚರ್ ರಾಡ್ ಸಬಸ ಪಾಡು ಯಾಕಂದ್ರೆ ಕಡೆತ ವರ್ಕೌಟ್ ಒಂದು ಡೇಗೆ ಮುಗಿಂಡು ಪಾಡ ಫೀಲ್ ಮಲ್ತು ಪಾಡು ಎಂಕಲ್ನ ಗುರು ಸಂದೇಶ ಗುರು ಶಿಷ್ಯಗೆ ದಾದ ಒಂದು ಟ್ರಿಕ್ಸ್ ಕಲ್ಪದು ಬರೋದು ಲೆಟ್ ಜಿಮ್ ಮಾಡಿ ಬನ್ಲೆ ಯು ಕ್ಯಾನ್ ಸ್ಪೀಕ್ ಬ್ರೋ ಅಡೆಗೆ ಸೈಲೆಂಟ್ ಮಾಡ ವಾವ್ ನಂಬಿಯ ತಿಂತೀನಿ ಮಾಡ ಇನ್ನು ಬೈಸ್ ವರ್ಕೌಟ್ ಸಖತ್ ತುಲೆ ಪಂಪ್ ಆತು ನಂಗೆ ಈಗ ಮಾಸ್ಟರ್ ಮೋಟಿವೇಶನ್ ಮಲ್ಪಡಿ ನಂಜಿ ಮೆಜರ್ಮೆಂಟ್ ಯಾಸ್ ಒಂಚೂರು ಕಮ್ಮಿ ಬರ್ತಾನೆ ಜಾಸ್ತಿ ಬಂದಿಲ್ಲ ಕ್ಯಾಮರಾಗೆ ಇಜ್ಜಿ ಕ್ಯಾಮರಾ ತೋಪ ಹೊಡು ತೋಜೋಡ ಪಂಪ ನೋ ಪಂಪ 18
ಅವು ಟೈಟ್ ಅಂಪ್ಲೆ 18 ಇಜ್ಜಿ 18 ರಾಂಗ್ ಬಂದು ಕಮ್ಮಿ ಉಂಟು ಇದೆ ಆದನ ಪಕ್ಕಡೆ ಕರೆಕ್ಟ್ ಬೈಸ್ ಬಾಡಿ ಬಿಲ್ಡರ್ ನೀ ಕರೆಕ್ಟ್ ಬೈಸ್ ನೆಡೆ ಬರ್ತೀನಿ ಮೆಜರ್ಮೆಂಟ್ ದಿಯರ್ ಈಸಿ ಅಪ್ನ ಹಿಡಿದಿಲ್ಲ ವೆಯ್ಟ್ ಈ ಬಿಡು ಹೇಮಂತ್ ಹಾ 15 15 ಲಾಸ್ಟ್ ಒಂದು ಪಕ್ಕಡೆ ಮೋಟಿವೇಶನ್ ಮಾಡ್ತಾರೆ ಲೂಸ್ ಪಾತದೀನಿ ಬಜ್ಜಿಡು ಅಬ್ಬೋ ಇಂಚ ಮಾಡ್ತಾರೆ ಬಂದಿತ್ತು ನಾವು ಇಲ್ಲಿರುವ ನಾನು ಹಂಪಿ ನಮ್ಮ ಎಲ್ಲ ಹಂಪಿಜ್ಜಿ ಮೆರನ್ ಜಪ್ಪ ಹೊಡು ಏಕಲ್ಲ ಟಾರ್ಜನ್ ಕಮ್ಮಿ ಇದೆ ಒಂದು ಸೇಮಿಯಾ ಗೊತ್ತಾಗುಜಿ ವೀಕ್ಷಕರಿಗೆ ಮಾತ್ರ just ಒಂದು ಬೇಸಿಕ್ ಏತೆ ಇತ್ತನಲ್ಲ ಇಂಪ್ರೂವ್ ಹಾಂ 13 ಗೈಸ್ 13 ಎನ್ನಲ್ಲಿ ಇನ್ನಲ್ಲಿ 13 ನಂಬರ್ ಈಗ ನಾನು ಕುಂಜತ್ವ ಇದ್ದೇನೆ ನಮ್ಮ ರೂಟ್ ಬಸ್ ನಂಬರ್ 15 ಸೇಮ್ ಸರಿತು ಎಲ್ಲ ಹಾಂ ಬಾಡಿ ಬರ್ರೆ ಲಿಂಬೆ ಪುಳಿ ಪೂರ ಬ್ಯಾಗ್ ಹಿಡ್ಕೊಂಡೀತಿ ಇನ್ನಿತ ವರ್ಕೌಟ್ ಸೆಷನ್ ಮುಗಿನ ನಿಕ್ಲಿಗೆ ವೀಡಿಯೋ ಇಷ್ಟ ಅದು ಪುಂದು ಏನಿದೆ ಇಷ್ಟ ಆಗಿ ನಮ್ಮಲ್ಲಿ ಒಂಜಿ ಪಕ್ಕಡೆ ಆಗತ್ತೆ ಇಂಕ ಒಂಜಿ ಪಕ್ಕಡೆ ಚಾನಲ್ ಒಂಜಿ ಪಕ್ಕಡೆ ಆಗ ಇಂಚನೆ ಪಕ್ಕಡೆ ಆಗ ವಾರ ವಾರ ಬರೊಂದುಪ್ಪುಂಡು ಅದಾನ್ ಪರಾಶ್ವಿನಿ ಕರೆಕ್ಟ್ ಅದ ಬರೊಂದುಪ್ಪುಂಡು ಬರ್ಬಾ ಮಾತಾಡಿಕ್ಲ ಬಾಯ್ ಮಲ್ತೊಂದು ಬಾಯ್ ಬ್ರೋ ಆ್ಯಂಡ್ ಸೈನಿಂಗ್ ಆಫ್ ಗಾಯ್ಸ್